ಗೈಸ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ. ಸೊ ಇನ್ನು ಕೃಷ್ಣ ಜನ್ಮಾಷ್ಟಮಿದ ಬ್ಲಾಗ್ ಒಂದು ದಿನ ಬುಡ್ದು ಬರು. ಸೊ ಇನ್ನಿ ಯಾನ್ ಸಾನ್ವಿಗೆ ಎಂಚ ಕೃಷ್ಣ ಡೆಕೋರೇಟ್ ಮನ್ಪೆ ಪನ್ಪುನೇನು ಇಂಥ ಬ್ಲಾಗ್ ತೋಜಾವೆ ಅಂಚನೆ ಯಾನ್ ಎಂಚ ಮಲ್ತಿದೆ ಅವೆಲ್ಲ ನಿಕ್ಲೇಗೆ ಮಲ್ಪೊಲಿ ಇಲ್ಲಡು ವೇಲ್ಸ್ ಅಂತ ಯೂಸ್ ಮಾಡ್ಕೊಂಡು. ಸೊ ಸರಿ ಅಪ್ಪಂಡೆ ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಡೋದು ನಿಖಲ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿತ್ತು. ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಗೈಸ್. ಸರಿ ಅಪ್ಪಣ್ಣ ನಮ್ಮ ಇತ್ತೆ ಸಾವಿನ ಒಂದಿರ ಪರಪ ರೆಡಿ ಮನ್ಪುಗದೆ. ಮೂಲ್ತು ಒಂದು ಪರ್ನಿಗಳು ಸಾನ್ವಿಜ್ ಏದೇರು. ಸೊ ಮೆಲ್ಲನೆ ಎಚ್ಚರಿಗೆ ಯಾವಂದಿಲಕ್ಕನೆ ನಂಜಿ ಶೋಕ್ ಮಂತ್ ರೆಡಿ ಮನ್ಪೊಡು. ಅದಕ್ಕೋಸ್ಕರ ಇತ್ತ ಫಸ್ಟ್ಗೆ ಅಂತ ಆತ ಮಂತೊಂದುಲ್ಲೆ ಪಂಡ ಒಂಜಿ ನೂಲುಂಡು ಕಟ್ಟೊಂದುಲ್ಲೆ. ಆ್ಯಕ್ಚುಲಿ ಉಂಡು ಸೊಂಟದ ನೂಲುಂಡು, ಬಟ್ ಅವು ಮಸ್ತ್ ಲೂಸ್ ಉಂಡು. ಒಂತ ಟೈಟ್ ಉಪ್ಪಡ್ ಬಂದು ಒಂಜಿ ನೂಲುಂಡು ಕಟ್ಟೊಂದುಲ್ಲೆ ಯಾನ್. ಇತ್ತೆ ಒಂಜಿ ವೇಲ್ದೆ ತೊಂದೆತುಲೆ ಉಂದೆನ ಒಂಜಿ ರಡ್ಡ್ ಫೋಲ್ಡ್ ಮಲ್ಪ ಯಾನ್. ಸೊ ನಾರ್ಮಲ್ ಅದು ನಮ್ಮ ಇಂಚ ಸಾರಿ ವೇರ್ ಮನ್ಪೋತುಲೆ ಅಂಚೆನೆ ಅವೆಲ್ಲ ನವ ಪಾಡೋಡು. ಸೊ ಯಾನ್ ತೋಚ್ಪಾವೆ ನಿಕ್ಲೆಗೆ ಇಂಚ ಅನ್ಪಂದು. ಸೊ ನಿಕ್ಲೆ ಗೊತ್ತಾವು ಪೋಪು ನಾವು. ಮೂಲ್ತುಲೆ ನಮ್ಮ ಸಾರಿಗೆ ನೆರಿ ಪತ್ತು ಅಂಚೆನೆ ಆ ವೇಲೆಲ್ಲ ನೆರಿ ಪತ್ತೋಡು. ನೆರಿ ಪತ್ತದು ಗಟ್ಟಿಡು ತಿಕ್ಕಾದು ಐತ ಒಂಜಿ ಲಾಸ್ಟ್ದ ನೆರಿ ಉಪ್ಪುಂಟುಲೆ ಅವೇನ ಒಂಚೂರು ಮಿತ್ ಮಲ್ತದು ಸೊಂಟಗೆ ತಿಕ್ಕಾದ್ ಬಿಡು. ಮಸ್ತ್ ಶೋಕ್ ತೋಜುಂಡು. ನನಿತ್ತೆ ವಾಂಡಲ ಈ ಜರಿ ಬ್ಲೌಸ್ ಪೀಸ್ ಇತ್ತಂಡ ಅವೇನು ತುಲ್ಯಾನ ಅವೇನು ಅಂಚೆ ಯೂಸ್ ಮಾಡ್ತೊಂದುಲ್ಲೆ. ನೆಕ್ಕಿಡ್ದು ಸೀದಾ ಸೊಂಟಗೆ ತಿಕ್ಕ ಅಂದುಲ್ಲೆ. ಸೊ ಅವು ಮಸ್ತ್ ಶೋಕ್ ತೋಜುಂಡು. ಸೊ ಗಟ್ಟಿಡ್ ತಿಕ್ಕ ಅವಡು. ಸೊ ಐತ ಮಿತ್ತೆ ಯಾನ್ ಕೊಡೊಂಜಿ ವೇಲ್ದೆ ತೊಂದೆತುಲೆ ಮಸ್ತ್ ಗಟ್ಟಿಡು ಉಂತೋಡು ಅನ್ಪಂದೆ ಬಣ್ಣ ಜಾರ್ರೆ ಬಲ್ಲಿ. ಅದಕ್ಕೋಸ್ಕರ ಅಂಚಿನ ಜರಿತಾನೆ ಒಂಜಿ ವೇಲನ್ನು ಯೂಸ್ ಮಾಡ್ತೊಂದುಲ್ಲೆ. ನನತ್ತೆ ಒಂಜಿ ನಾಮ ಪಾಡೋಡತೆ. ಸೊ ಅದಕ್ಕೋಸ್ಕರ ನಾಮನ್ ಪಾಡೊಂದುಲ್ಲೆ ಯಾನ್. ಅಂಚನೆ ನನ್ನ ಸಾನ್ವಿನ್ ರೆಡಿ ಮಂತೊಂದು ಪೋಪೆ. ಸೊ ತೂಲೆ ನಿಕುಲು ಎಂಚ ರೆಡಿ ಆಪೊಲು ಪಂದಾಲ್. ನನ್ನ ಎಂಡ್ ಎತ್ತಿನ ಗೋಲ್ಡನ್ ಪಾಡೊಂದುಲ್ಲೆ ಸಾನ್ವಿಗ್. ಸೊ ಒಂದು ಗೋಲ್ಡ್ ಮಸ್ತ್ ಶೋಕ್ ತೋಜುಂಡು. ಅದಕ್ಕೋಸ್ಕರ ಪಾಡೊಂದುಲ್ಲೆ ಅಂಚನೆ ಗೆಜ್ಜೆಲ ಪಾಡೊಂದುಲ್ಲೆ. ಗೆಜ್ಜೆ ತೆತ್ತಿದಿತ್ತೆ. ಸೊ ಗೆಜ್ಜೆಲ್ಲ ಪಾಡು ಐತಾನೆ. ಸೊ ತೂಲೆ ನನ್ನ ಒಂತೆ ಪಡ್ತಡೆ ಅಲ್ಲಿ ರೆಡಿ ಆಪೋಲು.
ಸಾನ್ವಿ ನೇ ಬಂಗಾರು ನಡಪಲಿ ಶನ್ಬಾ ನಾ ಇಲ್ಲ ಗರಿಪತ್ತೊಂದು ನಡಪಲಿ ತಾನ್ ಬತ್ತೇರ್ ಬಲ್ಲೆ ತಾನ್ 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 ಬಲ್ಲೆ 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 ಶಾನ್ವಿ ದೊಡ್ಡ ನಟ್ಟು ಬಲ್ಲೆ ಹೆಂಗೆಲ್ಲ ಗಿಟ್ಟಪ್ಪ ಬಲ್ಲೆ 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 ಬಂಗಾರ ತಾನ್ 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 ದೊಡ್ಡ ತಾನ್ ನಡಪ ಬಲಿ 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 ಕಿಟ್ಟಪ್ಪ ಹೆಂಗಲ್ಲ ಸಾನ್ವಿನ ಒಂಜಿ ಡ್ರೆಸ್ಸಿಂಗ್ ಕಡೆ ಬೇತ ಮಂತಿತ್ತೆ ಇತ್ತೇನೆ ಬೇತೆ ಅಂಜಾತ ಆರು ಒಂಜೆಲ್ಲ ದಿಯಾರ ಉಡುಪು ಜೇರ್ತುಲಿ ಹೆಂಗಲ್ಲ ಸಾನ್ವಿ ಬಾಬಾ ಅಂತಲಿ ಬಲಿ ಬಲಿ ಮಾತೆರೆಗ್ಲಾ ಹ್ಯಾಪಿ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿ. ಎಸ್ ಮಾತೆರೆಗ್ಲಾ ಜನ್ಮಾಷ್ಟಮಿದ ಶುಭಾಶಯಗಳು. ಸಾನ್ವಿ ಹಾಯ್ ಮಪ್ಪುಲಿ ಮಾತೆರೆಗ್ಲಾ ಸಾನ್ವಿ ಹಾಯ್ ಹಾಯ್ ಇನ್ನಿತ ಒಂಜಿ ಸಿಂಪಲ್ ಬ್ಲಾಗ್ ಗೈಸ್ ಸಾನ್ವಿ ಎಂಚ ತೋಜೊಂದುಲ್ಲೆರ್ ಪನ್ಲೆ ಸೊ ಇಂಥ ಬ್ಲಾಗ್ ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಮಾತೆರೆಗ್ಲ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಪನ್ನೊಂದು. ಸೊ ಇಂಥ ಬ್ಲಾಗ್ ನಿಟ್ಟಿಗೆ ಎಂಡ್ ಮನ್ಪ ಗೈಸ್ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ಕಾಗ ತನಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.